ಮಾತೆಲ್ಲ ಮದ್ಮೆ ಆಪೇರು ಒಂಟೆ ಅಲ್ಲ ನೀ ಮದ್ಮೆ ಆಗ್ತೀನಿ ಮಾರ್ರೆ. ಇಲ್ಲಿ ಮುಟ್ಟ ಬಡಿದಿನ ಒಂಜಿ ಕಡೆಗೆ ತಿರ್ಗೆಲ್ಲ ತೊಂಬಾರೆ ಪುರ್ಸೊತ್ತು ತೆಗೆದಿಸಿ. ಇನಿ ಪುರ್ಸೊತ್ತು ಮಲ್ತೊಂದೇ ವೈದಿ ಇನಿ ಕೆಲವು ಕಡೆಗೆ ಮಾತ್ರ ತೊಂಬಾರೆ. ಹಾ, ಅಷ್ಟೇ ಮುಟ್ಟ ಓಡಿ ಮಾತ್ರ ಓಡು ಮಾತ್ರ ಒಂದು ದೇವಸ್ಥಾನ ಮಾತ್ರ ಓಡ್ಕೊಂಡು ಅಡೆ ಮಾತ್ರ ತೊಂಬಾರೆ. ಒಂಜಿ ಸಸಿತ್ತಲು ಬೋಟ್, ಪಪ್ಪನಾಡು ಬೋಟ್, ಕಟೀಲು ಮಾತ್ರ ಬೋಟ್ ಖರ್ಚಿಗೆ ಪಾವಂಜೆ ಖರ್ಚಿಗೆ. ಅತ್ತ ಪೋರೆ ಧರ್ಮಸ್ಥಳ ಮುಟ್ಟ ಹೋಗಿ ಮುಂದುವರ್ ಪುಣೆ ಯಾನ್ಲೆ ತೋ ಹೆಂಗ್ ಗೊತ್ತು ಜಾ ಸಮುದ್ರ ಅರೆ ಎಬ್ರಿಗೆ ಬರ್ತೀವಿ ಅವಾಗ. ಎನ್ನ ಬಡಿದಿನಿ ಯಾನ್ ಲೆಪ್ಪಂದೆ ಬೊಕ್ಕ ಲೆಪ್ಪುನಿಯಾ. ಕತ್ತರಿ ತೂದಿ ಕತ್ತರಿ ಅಂಡಿ. ಪುರ್ಸೊತ್ತು. ಮುಲ್ಲಕಂಡ ಲೆಕ್ಕದ ಮೇಲೆಗಿಂದ ಪಾರದ ಪೋತಾರಂತ. ಬೇಲೆಗೆ ರಜೆ ಮಾಡಿದ ಬತ್ತಿ. ರಜೆ ಪಾಡ್ದು ಬರ್ತೀನಿ. ಅಲ್ಲ. ಇದ್ದ ರಜೆ ಪಾಡ್ದು ಬರ್ಪಿಂಚಿನ ಅಗತ್ಯದಾದಿತ್ತೀನಿ. ನೀನು ಕೆಲವು ಕೊಡಿಗೆ ತಿರ್ಗೇರ್ಲೆ ತೊಂಬಾರೆಂಡು. ಮುಳ್ಳು ಮುಟ್ಟ ಮತ್ತೆ ದೇವಸ್ಥಾನ ಮತ್ತೆ ಬಿಡ್ತಾ. ಅಂತೆ. ಅಡಿಗೆ ಮಾತ್ರ ತಿರ್ಗೇರ್ಲೆ ತೊಂಬಾರೆಂಡು. ಸೀರೆ ಬದಲ್ತವಲ್ಲ. ನಮ್ಮ ಇತ್ತೇನೆ ಪೋಯಿ. ಬೊಕ್ಕ ನಿಂದೊಂಚೂರು ಪಾತ್ರೆಲುಂಡು. ಬಲ ಮುಡ್ಕೊಂಡು ಬಲ ಬಲ ಬಲ. ಇದು ಪಾತ್ರೆ ಉಂಡು ನನ್ನ ಮೂಲೆದಾದ ಬಲ್ಲೆ ನಾನು ಅಚ್ಚಿ ಇತ್ತಿ ಬರ್ಪುಜಿ ಒಡಕ್ಕೆ ಎನ್ನ ಮೇಲೆ ಇಂತ ನೀರಿಗೆ ದಾನೆ ಅವಳು. ಯಾನ್ ಏರ್? ಈರನ್ನ ಕಂಡನಿ. ಏರ್? ಈರನ್ನ ಬಿಡದಿ. ನಿನ್ನ ಎತ್ತಿನೇರ್? ಕಂಡನಿ ಬಿಡದಿ ಎತ್ತೀನಿ. ಕಂಡನೇ ಬಡಿಗೆ ಲೆಪ್ಪುಣಗ ಬಡಿದಿ ಪಾರ್ ಬರೋಡ ಬರ್ಚವನೆ. ಅವು ಮಾತೆಲ್ಲ ಬರಬೇರಿ ಯಾನ್ ಬರಿ. ದಾಯ ಬರ್ತೀಯಾ? ಮದ್ವೆ ಹಿಡ್ದು ದಾನ ಬಂದೀರಿಡ. ಏನು? ಇಲ್ಲದ ಮೇಲೆ ಪೂರ ಮಲ್ಪ ಮಲ್ಪಡು ಬಂದಾಗ ಆವು ಆವು ತೂತುಂಡಾರು. ಇದು ಉಜ್ಜಿ ಮೇಲೆ ಮಲ್ಪರು ಯಾರಂತ ಮಲ್ಪರು ಪೂರ. ಐಕ್ ದಾಯ ಮಂಡೆ ಬೆಚ್ಚ ಎಂಕ ಅವಳು ರಜೆ ತಿಕ್ಕಿದ್ದೀಜಿ, ಪುಸ್ತಕ ತಿಕ್ಕಿದ್ದೀಜಿ. ಅಂತ? ಎಲ್ಲರಿಗೂ ಕೆಲಸ ಮಲ್ಪುವೆ. ಬಲ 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 ಕುದು ಕುದು ಮಾತಾಡ. ಕುದು ಬಲ ಬಲ ಕುದು ಮಾತಾಡ. ದಾದಿ. ಬಲ ಪೋಯಿ. ಇರು ಜೀಪಲ ವೀರ್ಯುಜನಿತ. ನಿಕ್ಕೆ ಜಿನಕ್ಕೆ ಎಲ್ಲ ಮಂಡೆ. ಬಂಡೆ ಬಿಚ್ಚಿ ಇಂಕಾದ ಮತ್ತು ನೀರಿಗೆ ದಾನ ಅವಳು. ನಿಕ್ಕೆ ದಾಳ ಕಡಿಮೆ ಮಂದೆ. ಕಡಿಮೆ ದಾನ. ಉತ್ತರ ಸೀರೆ. ಒಂದು. ಪಾಡ್ರೆ ಬಂದವರು. ಮಾತಕಂತ ಗುರ್ತು ಜನ. ಮಕ್ಕಳಿಗೆ ದಾಳ ಕಡಿಮೆ. ಮಂಡೆ ಬಿಚ್ಚ ಕಾರಣ ಬೀತ ಉಂಟಿ. ಏನು? ನನ್ನ ಜ್ಞಾನೀರಿನ ಮತ್ತಾರಿ ದಾಯಿ ಗೊತ್ತುಂಡ. ಎನ್ನ ಚಂದ್ರಕಟ್ಟಿ ಏನು ಒಟ್ಟಿಗಿತ್ತು ನಾನು ಮತ್ತಾರ ಅಂತ ಉಂಟೇರಿ. ಆರು ಮತ್ತಾರು ಈ ಊರಿಗೆ ಬಂದಾಗ ಆರು ಒಟ್ಟಿಗೆ ಇತ್ತು ಯಾಲ್ಲ ಒಟ್ಟಿಗೆ ಬರೆಯರ ಹಾಕೊಂಡು ಒತ್ತುಂಡೆ ಅಂತ. ತಾನೇ ನಿತ್ಯ ಒಟ್ಟಿಗೂ. ಇತ್ತ ಮಧ್ಯ. ಅರ್ಲ ಮದ್ವೆ ಆಗ್ತೀರಾ? ಆತೇರಿ. ಅಕಲು ಮಲ್ಲಕುಲು. ಅಕಲ ಪೊಡ್ತಿನದ ಪಣ ಉಂಡು. ಪೊಡ್ತಿನದ ಖರ್ಚು ಮಲ್ಪೇರಿ, ಬಾರಿ ಖುಷಿ ತುಳ್ಳೇರಿ. ನಮ್ಮ ಪದೇ ತುಂಡ. ಆತೇ ಕಾರ್ ನೀರು. ಅಂದ. ನಮ್ಮ ಬಲ ನಮ್ಮದು ಮಿತ್ತದಕಲೆ ತೂದು ಬದುಕರೆ ಬಲ್ಲಿ. ನಮ್ಮದು ತಿರ್ತದಕಲೆ ತೂದು ಬದುಕು. ಗೊತ್ತಾಗತ್ತಾ? ಅಚ್ಚಾ, ಯೋಚನೆ ಬಿಡು, ಅಕಲ ವಿಷಯ ಬಿಡು, ನಮ್ಮ ಬೈ. ಅಕ್ಕ ವಿಷಯ ಬಿಡಿಯರ ಆಪುತಿ. ಹಾಗೆ. ಪನ ಬಿತ್ತಿ ಕುಳ್ಳ ಬಂಡೆ ಬಿಚ್ಚಿ ಇದ್ದೀನಿ ಅಂದಿನ ಬತ್ತಿನ. ಈ ಅಂದಿನ ಬತ್ತಿಪ್ಪರ ನೆಮ್ಮದಿ ಉಳ್ಳೇರಿಂದು. ತಾಳೆ ಆತನೆ. ಅವಸ್ಥೆ ದಾದ. ಛೆ, ಕಣ್ಣನೇ ಬಡಿದಿಂದ ಬಲ್ಲೆಡ್ದು ಬೊಕ್ಕ ಒಂಜಿ ಪಾತೆರ ಬರ್ಪುಂಡು ಪೋಪುಂಡು. ಅಂದ್. ಎರ್ತ ಜಪ್ಪೆಲು ಕಡಲುಗುಂಡು ಬೇರೆ ಬೇಚೇರು ನರಮನೆ ಗಿಚ್ಚ ಮರೆದೆ ತೆರಿದಿನ ಕುಳಿ ಪಾತೆರ ಬಂತಿಜಲ. ದಾನಿ. ಗಂಡ ಹೆಂಡಿರ ಜಗಳ ಗುಂಡು ಮಲಗುವ ತನಕ. ಅಂದಿ. ಕತ್ತಲೆಣ ಸಮಾಪ. ಇದು ಕತ್ತಲೆನಕ್ಕೆ ಸಮಾಪನ ಸಮಸ್ಯೆ ಅತ್ತಿ. ಅಂಚಿನ ಸಮಸ್ಯೆ ಇಂಜಿ ನಾವು. ಕಣ್ಣ ನೀರು ಖುಷಿ ಇಟ್ಟಿದ್ದೀರಾ. ನಡುಕೂರಿ ವ್ಯಕ್ತಿ ಬತ್ತಿದೆ ಕತ್ತ. ಏರೆ? ಒರಿ ಗಡ್ಡ ಬಿಡ್ತಿರ ವ್ಯಕ್ತಿ ಬತ್ತಿದೆಗೆ. ಗಡ್ಡೆ ಬಿಡ್ತೀನಿ. ಓಲಾರಿಗೆ ಏನು ಒಟ್ಟಿಗೆ ತಿಕ್ಕಿನಿಗೆ. ತಿಕ್ಕಿದಾರ ಲೆಕ್ಕನು ಬತ್ತೀರಿ. ಅಸರು ಕುರಿ. ಅಸರು ಕೊರ್ರ ಎನ್ನ ಚಂದ್ರಿಕಕ್ಕ ಬಂದಾಗ ಆಗ ಮೋರೆ ತೂದಿ ಮೇರೆ ಪನ್ಪಿರಿದಾದ ಗೊತ್ತುಂಡ ಬತ್ತಿನಾಯಿ. ಅವನು ಎನ್ನ ಬಿಡಿದೆತ್ತು. ಬೊಕ? ಎನ್ನ ಬಿಡಿದಿ ಅಲಪುದರ ಚಂದ್ರಿಕತ್ತು ಅಲಪುದರ ಐಸಿರಿ ಬತ್ತಿನಿಗೆ. ಏರು ಗಡ್ಡೆ ಬಿಡ್ತೀನಿ? ಅಂದು. ಮೊಕಲಿಲ್ಲಡೆ ಬತ್ತಿದ್ದು? ಅಂದು. ಮೊಕಲ ಸಂಸಾರ. ಭಾರಿ ಮಲ್ಲಪ್ಪಣ್ಣ ಮರಲಿ ఆయన ಅಂಚೆನೆ ಬುಡಿಯರೆ ಬಲ್ಲಿ ಅಂಚೆನೆ ಬುಡಿಯರೆ ಬಲ್ಲಿ ಮೂಲೇರನ್ನ ಕಟ್ಟದಿತ್ತು ನಂಬರ್ ಸಾಧ್ಯ ಚಾಯ ಬರ್ತದೆ ಅಕ್ಕೆ ನಡೆ ಬರ್ತದೆ ಎಲ್ಲ ಮಾಡಿದ್ದು ಬಳ್ಳಿನ ಎಲ್ಲ ಮಾಡಿದ್ದು ಬಳ್ಳಿನ ಬರ್ತದೆ ಇದೇ ಬರ್ತದ ಬಾಕಿನ ಮೀನು ಕೊಡ್ತೀಯಾ? ಬಾಕಿನ ಕೊಡ್ತೀಯಾ? ನಿನ್ನ ಮೀನು ಎಂತ ಹೊಡಿತೀನಿ ಬಂದೇನ? ನಂಬಿಕೆ ಹೆಚ್ಚಿನ ಆ ಇಡ ಬತ್ತಲ ಮೇಲೆ ಬಾಕಿಂದ ಪೋಚಿ ಅವು ಸೈಯಾಡು ಆಯ ಬತ್ತದ ಬಡಿದಿಂದ ಬಂಡಿ ಸತ್ತಿಗೆ ಅವು ಬಡಿದಿಂದ ಹಾಕುಡ ಬಕ ಬಂಡಿ ಕುಳ್ಳಿ ಒತ್ತನೇರ ಅಪ್ಪಜಿ ಬಕದಾನೆ ಆಟ ಒತ್ತನೇಡ ಆತನಂತ ನಾಯಕ ಉತ್ತರ ಹತ್ರ ಆಯ ಮಡ್ಡಲಿಕ್ಕಲ್ಲಿ ಬುಡಿದ್ದೆ ಅಂದಿಗೆಂತ ಏನ್ ಬಂಡಿಗೆ ತಾ ಚಂದಿಕಕ್ಕ ಬಂಡಿರೆ ನಡ ಇದ ಪಂಜಾಬ್ ಬನ್ಯ ಆರು ಬಂದಿರೆ ನಡ నేను ತುಂಬಾ ಮಂದಿ ಮೇಸರ ವಿಷಯ ಗೊತ್ತು ನೀರಿಗೆ ಆರೆ ಈ ಊರಿಗೆ ಬರೆಯಲು ತುಂಬಿ ಬೇಟ ಊರು ನಿಂತಿರಿಗೆ ಅಲ್ಪಾರಿಗೆ ಮದುವೆ ಆಗಿತ್ತಿನಿಗೆ ಕರಿಯ ಬಡಿ ಕಟ್ಟಿದ್ದ ಆಣಿಂದೇ ಆಣಿ ಅಂದ ಅವಳು ದಾನ ಸಮಸ್ಯೆ ಆಗ್ತದೆ ಗೊತ್ತುಜಿ ಅಲ್ಪ ಇಡಕ್ಕೆ ಬರ್ತದೆ ಮೂಲಿಕ್ಕೆ ಮತ್ತೆ ಆಗ್ತೇನೆ ಅಜ್ಜ ಬಂದು ಕರಿಯ ಬಡಿ ಕಟ್ಟಿದ್ದ ಕಂಡಲ್ಲಿ ಅಂದು ಉಂಟು ಆರು ಬಂತೇನೆ ನೀನು ಮದುವೆ ತುಂಬ ಬಗಲ ಸಣ್ಣ ಮಿತ್ರ ಪಂಜು ಎಂಚಿನ ನಾಡು ಇತ್ತೆ ಮದುವೆ ಆತೆ ಮದುವೆ ಆಯ್ತು ತುಂಬ ಬೊಡ್ಡು ಲೆಕ್ಕ ಬೇತೆ ಆಣುಗಳು ಮಾತ ಮೋಕೆಪ್ಪು ಅವು ಲೆಕ್ಕ ಬಿಡು ಮದುವೆ ಆಯ್ಲು ಹಿಡಿದು ಪಕ್ಕ ಇಂಚ ಬಂದ್ಬಿಡ ಪ್ರಶ್ನೆ ಇತ್ತೆ ಸಂಸಾರ ಇಟ್ಟು ಉಳ್ಳೇರಿಂಚ ಮನೆಗೆ ಐದನಟ್ಟಿಗೆ ಪುಲಿ ಪುಟ್ಟರೆ ಕಟ್ಟಿದ ವೈದ್ಯರೆಂಚ ಮೊಕ್ಕಲಿತ್ತೆ ಬೇತೆ ಬೇತೆ ಮಲ್ಪೋಡು ಲೆಕ್ಕಪ್ಪುನ ಸಾದಿ ಒಂಜಿ ನಿನ್ನ ಅಕ್ಕೆಲ್ಲ ಇರ್ತ ಅಂಚೆ ಅಣ್ಣ ಇರ್ತೀರ ಅಕ್ಕಡೆಯಲ್ಲಿ ನಡಚೆಲ್ಲ ಊರು ಬಿಡ್ಬೇಕು ಲೆಕ್ಕ ಮಲ್ಪೋಡು ಒಂದೆಂದಿರುತ್ತ ಮಟ್ಟಿಗೆ ಮನಸ್ಸ ನೆಮ್ಮದಿಗೆ ಬರೋದು ಈ ಊರು ಬಿಡ್ಪಾಗ ಆಟೋಡ್ತನಾಗ ಈ ಕೆಟ್ಟದ ಎಂಬುದು ಊರಿ ಜನ ಆಯ್ ಕಾತು ಕಾತು ಸೋತು ಸುಮ್ಮನೆ ಅದು ಬಿರೋ ಅಂಚ ಮಲ್ಪುಗ ಅಕ್ಕೆಡಬೋದು ಈ ಬನೆ ಅಲ್ಲಿ ಇಡಬಹುದು ಯಾರು.